ತುಳುನಾಡುಡು ಆಟಿದ ಅಮಾಸೆ, ಆಟಿದ ಕೆತ್ತೆದ ಕಷಾಯ, ಮೆತ್ತೆದ ಗಂಜಿ ವನಸ್ ಇಂಚಿತ್ತಿ ಆಚರಣೆಗ್ ವಿಶೇಷ ಮಹತ್ವ ಉಂಡು. ತುಳುನಾಡು ಪಂಡ ಅವು ಪರಶುರಾಮ ಸೃಷ್ಟಿದ ನಾಡ್ ಪನ್ಪಿನ ಪೆರ್ಮೆ ನಂಕ್ ತುಳುವೆರೆಗ್. ಮೂಲು ಭೂತಾರಾಧನೆ, ನಾಗಾರಾಧನೆ ವಿಶೇಷವಾದ್ ಗೇನ ಒಯ್ಪುನ ಆಚರಣೆಲು. ಸಿರಿ ಆವೇಶ, ಸಿರಿ ಆಲಡೆ ತನ್ನನೇ ಆಯಿನ ಮಹತ್ವ ಪಡೆದುಂಡು. ಆಧುನಿಕತೆ ಬುಲೆವೊಂದು ಬತ್ತ್ಂಡಲ ತುಳುವೆರ್ನ ನಂಬಿಕೆ, ಆಚರಣೆಲು ಇನಿಕ್ಲಾ ವಿಶೇಷವಾದ್ ಒರಿದುಂಡು, ಬುಲೆವೊಂದುಂಡು. ಈ ಆಚರಣೆಲೆದ ಪೈಕಿಡ್ ಆಟಿ ತಿಂಗೊಲ್ ಪ್ರತ್ಯೇಕ ಸ್ಥಾನನ್ ಪಡೆದುಂಡು. ಆಟಿ ತಿಂಗೊಲ್ ಪಂಡ ಎಡ್ಡೆ ಅತ್ತ್, ಎಡ್ಡೆ ಬೇಲೆಲು ಒವ್ವೇ ಆಪುಜಿ ಪನ್ಪಿನ ನಂಬಿಕೆದ ತಿಂಗೊಲು. ಆಟಿ ತಿಂಗೊಲ್ ಪಂಡ ಬೆನ್ನಿ ಬೇಸಾಯದ ಬೇಲೆನ್ ಒಂಜಿ ಹಂತಗ್ ಮುಗಿತ್ದ್ ಒಂತೆ ಪುರ್ಸೊತುದ ಪೊರ್ತು. ಆಟಿ ತಿಂಗೊಲ್ದ ಬರ್ಸ ಪಂಡ ಕೀರಿ ಕುಟ್ಟುದು ಬರ್ಪುನ ದೊಂಬುನು ತೂಯೆರೆ ಬುಡಂದಿನಾತ್ ಬರ್ಸ. ಆಟಿ ತಿಂಗೊಲ್ದ ದೊಂಬು ಪಂಡ ಆನೆದ ಬೆರಿ ಪುಡಾವುನಾತ್ ಉರಿ ಬೆಚ್ಚದ ದೊಂಬು. ವಾತಾವರಣ ಒಂಜೇಲಕ ಉಪ್ಪಂದೆ ಗಳಿಗೆ ಗಳಿಗೆಗ್ಲಾ ಬದಲಾಪುನ ಪೊರ್ತು. ಸೀಕ್ ಸಂಕಟೊಲು ಜಾಸ್ತಿ. ಇಂಚಿತ್ತಿ ಆಟಿ ತಿಂಗೊಲ್ಡು ಆಟಿ ಅಮಾಸೆದಾನಿ ಪಾಲೆದ ಮರತ ಕೆತ್ತೆದ ಕೈಪೆ ಮರ್ದ್ ಪರ್ಪಿನ ತುಳುವೆರ್ನ ನಂಬಿಕೆ ಆಚರಣೆ ಇನಿಕ್ಲಾ ಆತೆ ಶೃದ್ಧೆಡ್ ಆಚರಣೆ ಆವೊಂದುಂಡು. ಈ ಸರ್ತಿ ಆಟಿದ ಸುರುತ ದಿನನೇ ಆಟಿ ಅಮಾಸೆ ಬೈದ್ಂಡ್. ಅಮಾಸೆದ ಪುಲ್ಯ ಕಾಂಡೆ ಪಂಡ ನೇಸರ ದೇವೆರ್ ಉದಿಪುನೆರ್ದ್ ದುಂಬು ಪಾಲೆದ ಮರತ ಕೆತ್ತೆನ್ ಕಲ್ಲ್ ಡ್ ಕೆತ್ತ್ ದ್ ಕನಪುನವು ವಾಡಿಕೆ. ಆಟಿ ಅಮಾಸೆದ ದುಮ್ನಾನಿ ರಾತ್ರೆಡೆ ಪಾಲೆದ ಮರತ ಕೈತಲ್ ಪೋದು ಎಲ್ಲೆ ಪುಲ್ಯ ಕಾಂಡೆ ಪಂಡ ಮನದಾನಿ ಕೆತ್ತೆ ದೆಪ್ಪೆರೆ ಬರ್ಪ. ಮಾತಾ ದೇವೆರ್ ವಿಶೇಷವಾದ್ ಮರ್ದದ ದೇವೆರ್ ಅಶ್ವಿನಿ ದೇವತೆಲು ಮರಟ್ ನಿಲೆಯಾಲೆ ಪಂಡುದ್ ಪ್ರಾರ್ಥನೆ ಸಂದಾವುನವು ಕ್ರಮ. ಮನದಾನಿ ಪುಲ್ಯ ಕಾಂಡೆ ನೇಸರ ದೇವೆರ್ ಉದಿಪುನೆರ್ದ್ ದುಂಬು ಗುರ್ತ ಪಾಡಿನ ಮರತ ಕೈತಡೆ ಪೋದು ಕಲ್ಲ್ ಡ್ ಜಜ್ಜಿದ್ ಕೆತ್ತೆ ದೆಪ್ಪುವೆರ್. ದುಂಬುದಕ್ಲೆನ ಕ್ರಮ ಪ್ರಕಾರ ಆಂಡ ಬಜಿ ಮೆಯಿಟ್ ಉರ್ಬಲಿಯಾದ್ ಕೆತ್ತೆ ದೆಪ್ಪೊಡುಗೆ. ಕತ್ತಿದ, ಕರ್ಬದ ವಸ್ತುಲೆನ್ ಉಪಯೋಗ ಮಲ್ಪೆರೆಲ ಬಲ್ಲಿ. ಕಲ್ಲ್ ಡ್ ಕೆತ್ತೆನ್ ಜಜ್ಜಿ ಜಜ್ಜಿದ್ ದೆತ್ತ್ ದ್ ಅವೆನ್ ಇಲ್ಲಡೆ ಕಂತ್ ದ್ ಅವೆತ ಕೆತ್ತಲೆನ್ ಪೆರೆಸ್ ದ್ ಪೊಡಿ ಮಲ್ತ್ ದ್ ಕಡೆಪಿ ಕಲ್ಲ್ ಡ್ ಕಡೆಪೆರ್. ಇಂದೆಕ್ ಬೊಳ್ಳುಳ್ಳಿ, ಎಡ್ಡೆ ಮುಂಚಿ, ಮೆತ್ತೆ, ಜೀರ್ದರಿ ಇಂಚ ಸಂಬಾರಲೆನ್ ಪಾಡ್ದ್ ಕೆತ್ತೆದ ರಸ ದೆತ್ತ್ ದ್ ಇಂದೆನ್ ಬಣಲೆಡ್ ಕೊದಿಪಾದ್ ಬೊಳ್ಕಲ್ಲ್ ದ ಕರ್ಬದ ನೆಸಲ್ ಪಾಡ್ದ್ ಕಸಾಯ ಪಂಡ ಕೈಪೆ ಮರ್ದ್ ತಯಾರ್ ಮಲ್ಪುವೆರ್. ಇಂಚ ತಯಾರಾಯಿನ ಆಟಿದ ಕೈಪೆ ಮರ್ದ್ ನ್ ಬಜಿ ಬಂಜಿಗ್ ಪರೊಡು ಪನ್ಪುನವುಲ ವಾಡಿಕೆ. ಈ ಕೈಪೆ ಮರ್ದ್ ಡ್ ಜೀವಗ್ ಬೋಡಿತ್ತಿ ಮರ್ದ್ ದ ಅಂಶೊಲು ಉಂಡು. ಅವು ಸೀಕ್ ಸಂಕಟ ದೂರ ಆಯೆರೆ ಎಡ್ಡೆ ಪನ್ಪಿನ ಹಿರಿಯೆರೆನ ತಿಳುವಳಿಕೆ, ನಂಬಿಕೆ ಇನಿಕ್ಲ ನಮ ಆತೆ ಶೃದ್ಧೆಡ್ ಆಚರಣೆ ಮಲ್ಪುವ. ವೈಜ್ಞಾನಿಕವಾದಲ ಇಂದು ಅಂದ್ ಪಂಡ್ದ್ ಇತ್ತೆ ತೆರಿದ್ಲ ಬೈದ್ಂಡ್. ಕೈಪೆ ಕಸಾಯ ಪರ್ದ್ ಆಯಿಬೊಕ್ಕ ಮೆತ್ತೆದ ಗಂಜಿ ವನಸ್ ಉನೊಡು ಪನ್ಪಿನವುಲ ನಮ್ಮ ಹಿರಿಯೆರ್ ತೆರಿಪಾದಿನ ನನೊಂಜಿ ಕಟ್ಟ್. ಇಂದೆತ ಪಿರವುಡ್ಲ ವೈಜ್ಞಾನಿಕ ಸತ್ಯ ಉಂಡು. ಕೈಪೆ ಕಸಾಯ ಬಾರಿ ಉಷ್ಣ ಇಂದೆನ್ ಸರಿ ಮಲ್ಪೆರೆ ಮೆತ್ತೆದ ಗಂಜಿ ಸಂಪು. ಇಂಚ ನಮ್ಮ ಜೀವದ ಶೀತೋಷ್ಣನ್ ಸಮತೋಲನ ಮಲ್ಪೆರೆ ಕೈಪೆ ಕಸಾಯರ್ದ್ ಬೊಕ್ಕ ಮೆತ್ತೆದ ಗಂಜಿ. ಇಂಚಿತ್ತಿ ಆಟಿದ ಅಮಾಸೆದಾನಿ ಪಾಲೆದ ಮರತ ಕೆತ್ತೆ ದೆಪ್ಪುನ, ಕೆತ್ತೆರ್ದ್ ಕೈಪೆ ಕಸಾಯ ತಯಾರ್ ಮಲ್ಪುನ ಒಂಜಾತ್ ಚಿತ್ರಣಲು ನಿಕ್ಲೆಗಾದ್ ಮೂಲುಂಡು. ಐತ ವರ್ಷಡ್ ಫಸ್ಟ್ ಬರ್ಪಿನ ಕಷಾಯ ದೆಪ್ಪರೆ ಪೋಯಿನ ಫಸ್ಟ್ ಕಷಾಯ ಬರಿನ ಫಸ್ಟ್. ತೊಕ್ಕೋಟು ಒಳಪೇಟೆ ಚೆಂಬುಗುಡ್ಡೆ ಪರಿಸರಡ್ ಪಾಲದ ಮರತ ಕೆತ್ತ ತೆಪ್ಪುನವು ಪೊಸಕುರಲ್ಗ್ ಪುಲ್ಯಕಾಂಡೆ ತುಯರ್ ತಿಕ್ಕಂಡು. ಮುನ್ನೂರು ಶ್ರೀ ಕೊರಗಜ್ಜನ ಕಟ್ಟದಲ್ಪ ಪಾಲದ ಮರತ ಕೆತ್ತೆನು ಕೆತ್ತದು ಅವೆರ್ದು ಕಷಾಯ ಮಲ್ಪನ ಚಿತ್ರಣನು ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿಯರು ತೋಜಾದ ಕೊರಿಯರು. ಇಂದು ನಮ್ಮ ಹಿರಿಯರ್ನ ನಂಬಿಕೆ. ಈ ನಂಬಿಕೆಡು ಎಡ್ಡೆ ವಿಷಯ ಉಂಡು ಪಂಡದು ಆಟಿ ಅಮಾಸೆ ಪಾಲದ ಕೆತ್ತದ ಕಷಾಯದ ಬಗೆಟು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿಯರು ಪೊಲವು ಕೊರಿಯರು. ಮೊಕೆದ ಬಂದುಲೆ ತುಳುನಾಡ ಮಾತ ಬಾಂಧವ್ಯಗಳ ಆಟಿ ಅಮಾವಾಸ್ಯದ ಎಡ್ಡೆಪ್ಪುನು ಬಯಕೊಂದು ಬಂದುಳೆ. ತುಳುನಾಡು ಪನ್ಪುನವು ಇಡೀ ಭೂಮಿಡೆ ಒಂಜಿ ಸ್ವರ್ಗ ಭೂಮಿ ಪನ್ಪೇರು. ಇನಿ ಎಂಕ್ಲೆನ ಬಂಡಾರ ಬೈಲದ ಈ ಒಂಜಿ ನೆಲೆಟ್ಟು ಬೊಳ್ಳಿ ಬೊಲ್ಪುಡು ಆಟಿ ಅಮಾವಾಸ್ಯದ ಕಜ್ಜನು ಪೊಸಕುರಲ್ದ ಬಂದುಳು ಎಂಕ್ಲೆಗ್ ಒಂಜಾತು ಪೊಲಬು ಕೊರ್ಪನೆತ ಮುಖಾಂತರ ತುಳುವೆರೆಗ್ ಆಟಿ ಅಮಾವಾಸ್ಯದ ಎಡ್ಡೆಪ್ಪುನು ತೋಜಾ ಒಂದುಲ್ಲೆರು. ಸುರುಕಾದ ಅಕ್ಲೇನು ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲೆ. ಬಂದುಳೆ ನಮ್ಮ ತುಳುನಾಡು ಅವೇತೋ ಪರ್ಬೊಲು ಅವೇತು ನಮ್ಮ ಹಬ್ಬ ಹರಿದಿನೊಲೆನು ತೂಪ ಅಂಡ ತುಳುವೆರೆಗ್ ಮಾತ ಹೊಸ ವರ್ಷ ಏಪ ಬರ್ಪುನಿ ಪಣ್ಣಂದಾಂಡ ಅವು ಚಾಂದ್ರಮಾನ ಯುಗಾದಿ ಬೊಕ್ಕ ಸೌರಮಾನ ಯುಗಾದಿ ಐಡ್ದು ಬೊಕ್ಕ ದೈವ ದೇವೆರ್ಲನ ಮಾತ ಜಾತ್ರೆ ಕೋಲ ವರ್ಷಾವಧಿ ಮುಗಿ ಬೊಕ್ಕ ನಮಕ್ ಸೋಣದ ಕಾರ್ತೇಲ್ ಕರಿ ಬೊಕ್ಕ ಬರ್ಪಿನಂಚಿನ ತಿಂಗಳು ಓಪಣ್ಣಂದಾಂಡ ಅವು ಆಟಿ. ತುಳುಟ್ಲ 16 ತಿಂಗಳುಂಡು. ಕಾರ್ತೇಲ್ ಹಿಡ್ದು ಬೊಕ್ಕ ಆಟಿ ಬರ್ಪುಂಡು. ಆಟಿದ ಸುರುತ್ತ ಒಂಜಿ ಪರ್ಬಾಂದೆ ಪನೋಲಿ. ದುಂಬುದ ಕಾಲಡು ಆಟಿ ಪಣ್ಣಂದಾಂಡ ಅವು ಕೀರಿ ಕಟ್ಟುನ ಬರ್ಸಗೆ. ಆಟಿದ ಒಂಜಿ ಎಂಚೆತ್ತಂಡು ಪಣ್ಣಂದಾಂಡ ದೊಂಬು ಅವು ಬೆರಿಪುಡವನಂಚಿನ ದೊಂಬು. ದುಂಬುದ ಕಾಲಡು ಆಟಿ ಬಾರಿ ಬಂಗದ ಕಾಲ. ನಮ್ಮ ಹಿರಿಯಕುಲು ಇಲ್ಲಿ ಪಿದಡಂದಿನ ಕಾಲ, ಬೆನ್ನಿ ಬೆನೆರ ಆವಂದಿನ ಕಾಲ. ಆ ಸಂದರ್ಭಡು ಭೂಮಿ ಪಚ್ಚೆ ಪಜಿರಾದ ಬುಳೆಯ ಒಂದು ಭೂಮಿಯಪ್ಪೆ ಅಲ್ಲೊಂಜಿ ಬಂಜಿನಾಲಾಪುನಂಚಿನ ಕಾಲ ಅಂದೆ ಪನೋಲಿ. ಮಾತ ಕಡೆಟ್ಲ ಪಚ್ಚೆ ಪಜಿರಲು ಈ ಸುರುತ್ತ ಬರ್ಸಗು ಚಿಗುರದು ನಮಕ್ ಭೂಮಿಯೇ ಬೋಡಾಯಿನಂಚಿನ ಮಾತ ಪ್ರಕೃತಿ ನಮಕ್ ಬೋಡಾಯಿನಂಚಿನ ಆಹಾರಲೇನು ಐತ ಒಟ್ಟುಗು ನಮ್ಮ ಆರೋಗ್ಯನ ವೃದ್ಧಿಸಾಯರ ಶಕ್ತಿನ ದಿಂಜಾವುನಂಚಿನ ಒಂಜಿ ಪೊರ್ತು ಐತ ಸುರುತ್ತ ಪರ್ವ ಎಕಡೆ ನಿಕಲ್ ತುಯ್ಯರು. ಆಟಿದ ಈ ಒಂಜಿ ಅಮಾವಾಸ್ಯದ ನೀ ಪಾಲೆದ ಕೆತ್ತದ ಕಸಾಯ ಸಪ್ತಪರ್ಣ ಅಂದು ಪನ್ಪ. ಇನಿಕ್ಲ ಪಾಲೆದ ಕೆತ್ತದ ಕೆತ್ತೆನು ವೈಜ್ಞಾನಿಕವಾದ ಒಂಜಾತ್ ಮೆಡಿಸಿನ್ಸ್ಗೆ ಸತ್ವಲೆಗ್ ಆಯುರ್ವೇದಿಕ್ ಔಷಧಲ ಉಪಯೋಗ ಮನ್ಪೇರು. ಅಣ್ಣ ನಮ್ಮ ತುಳುನಾಡು ನಮ್ಮ ತುಳುವೇರು ಆಟಿ ಅಮಾವಾಸ್ಯೆ ದಾನಿ ಮಾತ್ರ ಈ ಪಾಲೆದ ಕೆತ್ತದ ಕಸಾಯ ಪರಡು ಪಣ್ಣದು ನಮ್ಮ ಪಿರಾಕಡು ನಮ್ಮ ಹಿರಿಯಕ್ಕಲು ನಮ್ಮ ಒಂದು ಬತ್ತಿನ ನಂಬೊಳಿಗೆ ದಾಯ ಆನಿ ಪರಡು ಪಣ್ಣಂದಾಂಡ ವಿಶೇಷವಾದ ಆಟಿ ಅಮಾವಾಸ್ಯೆ ದಾನಿ ಐಟ್ ಮಾತಾ ಸತ್ವಲ್ಲ ಮುಕ್ಕೋಟಿ ದೇವತೆರ್ಲ ಇತ್ತೀಚಿನ ಮಾತಾ ಆಯುರ್ವೇದಿಕ್ದ ಈ ಮರ್ದಲೇನು ಒಟ್ಟು ಸೇರ್ಸಾದು ಐಕ್ ಪ್ರಾರ್ಥನೆ ಮಂತದ ಬತ್ತಂದಾಂಡ ಐಟ್ ಇತ್ತಿನಂಚಿನ ಆ ಮರ್ದುಲು ನಮ್ಮ ಪರ್ಪಿನಂಚಿನ ಕಸಾಯಡು ನಮಕ್ ವರ್ಷೇಡಿ ನಮ್ಮ ಜೀವನ ತಾಂಗುನಂಚಿನ ಒವೇ ಒಂಜಿ ಸೀಕ ಸಂಕಟ ಬತ್ತಂದಾಂಡಲ್ಲ ಐನ ದೂರ ಮಲ್ಪುನಂಚಿನ ಶಕ್ತಿ ಉಂಡು. ಒಂದು ನಮ್ಮ ಹಿರಿಯಕ್ಲು ನಮ್ಮಿನ ನಂಬೊಳಿಗೆ ಒಂದು ಸತ್ಯದ ಪಾತೆರಲ್ಲ ನಿಗಲ ತೂದುಪ್ಪರ್ ಪಾಲೆದ ಕೆತ್ತದ ದೆಪ್ಪು ನಿಂದಾಂಡ ಒವೇ ಒಂಜಿ ನಮ್ಮ ಕೊಟ್ಟು ಪಿಕ್ಕಾಸು ಪತ್ತದ ದೆಪ್ಪೆರೆಜ್ಜಿ ಕಲ್ಲಡೆ ಗುದ್ದುದು ಅವಲ ಬ್ರಾಹ್ಮಿ ಮುಹೂರ್ತೋಡು ನರಮಾನಿ ದಾಂತ್ಯ ನಮ್ಮ ನರಮಾನಿ ಓಡಾಟ ಮನ್ಪುನ ಕಾಲೊಡ್ದು ದುಂಬೆ ಪೋದ ಪಾಲೆದ ಕೆತ್ತದ ಕಸಾಯಗ ಪಾಲೆದ ಕೆತ್ತೇನು ಕನೋಡು ಐಡ್ದು ಬೊಕ್ಕ ಐಕೆ ಎಡ್ಡೆ ಮುಂಚಿ ಜೀರಿಗೆ ಬೆಳ್ಳುಳ್ಳಿ ಬೊಕ್ಕ ಹೋಮ ಪಾಡದು ಐನೊಂಜಿ ಚೂರು ಉಗುರು ಬೆಚ್ಚ ನೀರುಡು ಅವೇನು ಗುದ್ದುದು ಬಹುಶಃ ಕಡೆಪಿನ ಕಲ್ಲಿಡದೆತ್ತದು ಕಡೆಯೋಡು ಬೊಲ್ದು ಕುಂಟುಡು ಐನ ಅರ್ಥದು ಐಕ್ ಬೊಳ್ಳು ಕಲ್ಲದ ದಾಯ ಅವೇನು ಒಗ್ಗರಣೆ ಕೊರಡು ಪಣ್ಣಂದಾಂಡ ಐತೆ ನಮಕ್ ತೆರಿಲಕ್ಕನೆ ಬೊಳ್ಳು ಕಲ್ಲಿಜಿನ ಕತ್ತಿಲ್ನ ನಮ್ಮ ಯೂಸ್ ಮನ್ಪ. ಈ ಬೊಳ್ಳು ಕಲ್ಲದ ಒಗ್ಗರಣೆ ಪಣ್ಣಂದಾಂಡ ಐಟದಾದಂಡ ವಿಷತ್ತ ಅಂಶಲಿತ್ತಂದಾಂಡ ಆ ಕಲ್ಲಿಗೆ ಭೂಮಿಡು ನಮ್ಮ ಉಂಡಾಯಿನಂಚಿನ ಬೊಳ್ಳು ಕಲ್ಲಿಗೆ ಆ ಶಕ್ತಿ ಉಂಡು. ಅವೇನು ಇತಪ್ಮಿತ ಪ್ರಮಾಣೋಡು ವರ್ಷಗೊರ ಸೀಕ ಸಂಕಟ ದೂರ ಆಪುಂಡು ಪಂಡದ ಪಾಲದ ಕೆತ್ತದ ಕಸಾಯನ ರಾಶಿಗಟ್ಲೆ ಪರ್ಪುನತ್ ಒಂಜಿ ಲಿಮಿಟೇಷನ್ ಹಿರಿಯಕಲು ತೆರೆಯೊಂದು ಬತ್ತಿಲಕ್ಕನೆ ಒಂಜಿ ಕಿನ್ಯ ಲೋಟದ ಅದೊಟ್ಟು ನಮ್ಮ ಪರ್ದು ಮೆತ್ತದ ಗಂಜಿ ನಿಜವಾದ ಅಗತ್ಯ ಇಜ್ಜಿ ಆಂಡಲ್ಲ ಆ ಬಾರಿ ಉಷ್ಣವಾದ ಉಪ್ಪುಂಡು ಪಾಲದ ಕೆತ್ತದ ಕಸಾಯ ಪಣ್ಣಂದಾಂಡ ಬಾರಿ ಉಷ್ಣವಾಯಿನಂಚಿನ ಒಂಜಿ ಆಯುರ್ವೇದಿಕ ಸತ್ವಂಪುನಂಚಿನ ಮರ್ದು ಅವೇನು ತನು ಮನ್ಪೆರೆ ನಮ್ಮ ಜೀವನ ತನು ಮನ್ಪೆರೆ ನಮ್ಮ ಮೆತ್ತದ ಗಂಜಿದ ಕಷಾಯ ಮೆತ್ತದ ಗಂಜಿನ ತಿನ್ನೋಡಾಪುಂಡು ಬಳಂತರಿ ಮೆತ್ತೆ ಬೆಲ್ಲ ಬೊಕ್ಕ ಅಂಚನೆ ತಾರೆ ಅತನ ತಾರೆದ ಪೇರ್ ಪಾಡ್ದು ಅವಿನ ಶೋಕುಡು ಆ ಮಂತಂದಾಂಡ ಬಾರಿ ರುಚಿಕರವಾಯಿನಂತ ಖಾದ್ಯ ಜೀವಗು ತನು ಕೊರ್ಪಿನಂಚಿನ. ಬಂದುಳೆ ಈ ಮಾತ ನಂಬೊಳಿಗೆದ ಒಟ್ಟುಗು ಸುರುತ್ತ ಆಟಿ ಅಮಾವಾಸ್ಯೆ ಐಡ್ದು ಬೊಕ್ಕ ಬರ್ಪಿನವು ನಾಗರ ಪಂಚಮಿ ಐಡ್ದು ಬೊಕ್ಕ ಅಷ್ಟಮಿ ಚೌತಿ ಇಂಚ ಬೇತೆ ಬೇತೆ ಪರ್ವಡು ಆಟಿಡು ನಮ್ಮ ಹಿರಿಯಕ್ಕಳು ಮಾತ ದೈವ ದೇವಿಯರು ಗಟ್ಟ ಜತ್ತೊಂದು ಪೋಪೇರಿಗೆ ಐತ ಒಟ್ಟಿಗೆ ತುಳುಟು ನನೊಂಜಿ ಗಾದೆ ಉಂಡು ಆಟಿದ ನೀ ಆಟಿದ ಪೊರ್ತುಡು ನಕ್ಕುರ್ಲ ಮರಿಟ್ಟ ಪೊಣ್ಣು ಕೇನೆರೆ ಪೋತು ನಿಂಚಿನ ಮಸ್ತ್ ಉಂಡು ಅಂಚೆನೆ ಆಟಿಡು ಆಟಿದ ತಮ್ಮನೊಪ್ಪು ಅತ್ತಂಡ ಆಟಿ ಬಲಸುನಾದುಪ್ಪು ಇನ್ನಿತ ದಿನೋಟ್ಲ ಆಟಿ ಅಮಾವಾಸ್ಯದಾನಿ ಮಾತಾ ಪಿತೃರು ದೈವಾಧೀನರಾದಿತ್ತನ್ನಾಂಡ ಕಡಲು ಮೀದು ಅಕ್ಲೆಗ್ ಪಿಂಡ ಪ್ರದಾನ ಮನ್ಪುನಂಚಿನ ಕ್ರಮಲ ನಮ್ಮ ತುಳುವೇರ್ನ ಈ ಸಂಪ್ರದಾಯಡುಂಡು. ಈ ಮಾತ ಕಟ್ಟು ಕಟ್ಟಲೇನು ನನದ ದುಂಬುದ ಜೋಕ್ಲೆಗ್ ನಮ್ಮ ತೆರಿಪಾಗ ಬಂದುಳ್ಳೆ ನಮಕ್ ಮಾತೆರೆಗ್ಲ ಗೊತ್ತುಂಡು. ಈ ಆಟಿಡು ಪುಟ್ಟಿನಂಚಿನ ಬಾಲೆ ಬಹುಶಃ ಪನ್ಪೇರು ಆಟಿದ ಬಾಲೆ ಅವು ತುಳುವೆ ಪೆಲಕಾಯ್ದ ಬೋಳೆ ಅಂತ నేను ಮಾತ ಒರಿಪಾಗ ನನ್ನ ದುಂಬುದ ದಿನೊಟ್ಟು ಖಾಲಿ ಸೋಷಿಯಲ್ ಮೀಡಿಯಾಡು ಅತನ ವಾಟ್ಸಪ್ ಫೇಸ್ಬುಕ್ ನಮ್ಮ ಟ್ವಿಟರ್ಡ್ ಅತನ ಯೂಟ್ಯೂಬ್ ತೂಪುನ ಬದಲು ಒಂಜಾತ್ ಅಪ್ಪೆಲ್ಲಡ ವಿನಂತಿ ದಯಮಂತದ ತುಳುವಪ್ಪೆನಕ್ಲು ಮಾತೆರ್ಲ ಈ ಒಂಜಿ ಆಟಿದ ಅಮಾವಾಸ್ಯದ ಕ್ರಮನು ಪ್ರತಿ ಇಲ್ಲಡ್ಲ ಮನ್ಪುಲೆ. ಇನಿ ಮಾಲ್ಡ್ ಅತ್ತಂಡ ಬೇತೆ ಬೇತೆ ಸಂಘ ಸಂಸ್ಥೆಲ್ ಮಂತೊಂದುಲ್ಲೆರ್ ಆಂಡ ಏತು ಬಂಗಾಂಡಲ ಮಲ್ಲೇಜಿ ಆ ಇಲ್ಲದ ಜೋಕ್ಲೆನ್ ಆನಿ ಪುಲ್ಯಕಾಂಡೆ ಒಂಜಿ ಲಕ್ಕಾದಾಂಡಲ ದಯಮಂತದ ನಿಕ್ಲ ಪರಿಸರಡು ದಯಮಂತದ ಆ ಪಾಲದ ಕಸಾಯ ಪರ್ಪುನ ಒಂಜಿ ಜಾಗ್ರತೆ ಒಪ್ಪೊಡು ನಿಕ್ಲ ಕಾಸರಕ್ಕ ಒಂಜೇ ಲಕ್ಕ ಒಪ್ಪುಂಡು ಏನಿಲ್ಲ ಅಂಚೆನೆ ಎನ್ನ ಮಗನ ಪಂಡೆ ಓಲು ಮಾತ ದೆತ್ತೊಂದುಲ್ಲೆರ್ ಅಲ್ಪನೆ ಕೈತಲೆ ಇತ್ತಿನಾಂಡಲ ಎಂಕ್ಲ ಏನ್ ಕಡಪುರ್ದಿಜ ನಮ್ಮ ಹಿರಿಯಕ್ಲು ಓಲು ದೆತ್ತೊಂದುಲ್ಲೆರ್ ಅವೇನು ತೂದು ಕಂತದು ಕುಟುಂಬದಕ್ಲು ಒಟ್ಟಾದ ಕುಲ್ಲುದು ನೇನು ಪರ್ಕ ಒಂಜಿ ವೈಜ್ಞಾನಿಕ ನೆಲೆಟ್ ಸೀಕು ಸಂಕಡದೊಟ್ಟುಗು ನಮ್ಮ ಇಲ್ಲದಕ್ಲು ನೆರಕರದಕ್ಲು ಮಾತೆರ್ಲ ಸೇರ್ದು ಒಂಜಿ ಎಡ್ಡೆ ಬಾಂಧವ್ಯ ಪುಟ್ಟವು ನಂಚಿನ ಸುರುತ್ತ ಆಟಿದ ಅಮಾವಾಸ್ಯೆ ನಿಕ್ಲೆನ ಮಾತ ಸೀಕು ಸಂಕಡ ದೂರ ಮಲ್ಪಡು ನಿಕ್ಲೆನ ಕಷ್ಟ ದೂರ ಮಂದದು ತುಳುನಾಡು ನಮ್ಮಿಂಚಿನ ದೈವ ದೇವರು ವಿಶೇಷವಾದ ಎಂಕಲ್ನ ಸಾನ್ನಿಧ್ಯೋಡು ಪಂಜಂದಾಯ ವೈದ್ಯನಾಥ ರಕ್ತೇಶ್ವರಿ ವನದೇವತೆ ಐನಂಚಿನ ನಾಗಕನ್ನಿಕೆ ಅಂಚೆನೆ ನಿಕ್ಲೆ ಗೊತ್ತುಪ್ಪು ಇಡೀ ನಮಕ್ ಪ್ರಸಿದ್ಧವಾಯಿನಂಚಿನ ಕೊರಗಜ್ಜನ ಕ್ಷೇತ್ರದ ಕೈತಲ ಅಪ್ಪೆ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕನ ಕ್ಷೇತ್ರದ ಈ ಕುತ್ತಾರದ ಮಣ್ಣು ಮುಲ್ಪ ನಮ್ಮಿಂಚಿನ ಮಾತೆರೆಲ್ನ ಎಡ್ಡೆ ಮಂತ ದಿನ ಆ ಒಂಜಿ ಪೊಲ ಬುಡು ಇನಿ ಎಂಕಲು ಬೊಳ್ಳಿ ಬಲ್ಪೊಡಲ್ಲ ನಿಕ್ಲೆನ ಮಾತೆರ್ನ ಪ್ರೀತಿಗೆ ಎಡ್ಡೆ ಮಂತೊಂದು ಬರ್ಪಿಂಚಿನ ಮಾತ ಪರ್ಬಗ್ಲ ನಿಕ್ಲೆಗ್ ಮಾತ ಎಡ್ಡೆ ಆವಡು ನಿಕ್ಲನ ಸಂಸಾರ ಎಡ್ಡೆ ಆವಡು ನಿಕ್ಲ ಮಲ್ಪಿನ ಕೆಲಸ ದೊಟ್ಟುಗು ನಿಕ್ಲ ಸಾಧನೆಗೆ ದೇವಿರ ಶಕ್ತಿ ಕೊರಡ ಪಂಡದು ನನವರ ಎಂಕ್ಲನ ಮಾತ ಕುಟುಂಬದ ಪರವಾದ ಪೊಸಕುರಲ್ದ ವಿದ್ಯಾಧರಣ್ಣಗ್ ಆಸಿಫ್ಗ್ ಪೊಸಕುರಲ್ದ ಬಳಗಗ್ ಸೊಲ್ಮೆ ಸಂದಾಯ್ತ ಮಲ್ತೆ ಸೊಲ್ಮೇಲು ಸರ್ವೇ ಜನ ಸುಖಿನೋ ಭವಂತು.